ನಮಸ್ಕಾರ ಮಾತಿರಿಗಳ ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನಲ್ಗೆ ಮಾತಿರಿಗಳ ಸ್ವಾಗತ. ಇನಿ ಉಂಡತೆ ಯಾನು ನಮ್ಮ ಊರುದು ಬ್ಯಾಂಗ್ಳೂರಿಗೂ ಪಿದಡೊಂದಿಲ್ಲ ಮಸ್ತ್ ಜನ ಮರಣಿ ಕಮೆಂಟ್ಸ್ ಪಾರ್ದಿತ್ತಾರೆ ಇರ್ ಬ್ಯಾಂಗ್ಳೂರು ಪೋಪು ಜರೆ ಅತ್ತಂಡ ಇರ್ ಏಪ ಬ್ಯಾಂಗ್ಳೂರು ಪೋಪು ನಿ ಪಂಡದ ಅಕ್ಲೆಗೆ ಮಾತಿರಿಗಳ ಇನಿ ಉತ್ತರ ತಿಕ್ಕೊಂದು ಎನ್ನೊಂದಿಲ್ಲ. ಯಾನು ಗಡಿ ಗಡಿ ಊರಿಗೆ ಪೋವರೆಲ್ಲ ಒಂಜಿ ರೀಸನ್ ಉಂಡಾವೆ ಅವು ದಾದ ಪಂದು ನಿಕ್ಲೆಗ್ ನಾನು ದುಂಬಗ್ ಬರ್ಪನ ವ್ಲಾಗ್ ಡ್ಯಾನ್ ಖಂಡಿತವಾದ್ಲ ಶೇರ್ ಮನ್ಪೆ ಪನೊಂದು ಇನ್ನಿತ ವ್ಲಾಗ್ ನಾನು ಸ್ಟಾರ್ಟ್ ಮಂತೊಂದುಲ್ಲ. ಯಾನು ಡೇ ಜರ್ನಿ ಮನ್ಪುನತೆ ಯಾನು ಬ್ಯಾಂಗ್ಳೂರಿಗೂ ರೈಲ್ವೆ ಸ್ಟೇಷನ್ಗೆ ಬತ್ತ ರೀಚ್ ಆನಾಗ ರಾತ್ರಿ 9 ಗಂಟೆ ಆದಿತ್ತಂಡು ಅವೇರ್ದು ಬೊಕ್ಕ ಯಾನು ಆಟೋ ಪತ್ತೊಂದು ನಮ್ಮ ಇಲ್ಲದಂಚಿ ಬತ್ತೀನಿ. ಎನ್ನನ್ ಲೆತಂಪ ಎರ ಪಂದುಂಡತೆ ಕಾರ್ತಿ ಅಲ್ಪ ಇಲ್ಲದಲ್ಪ ಬತ್ತದು ಉಂತುದಿತ್ತಲ್ಲ ಸರ್ಕಲ್ ಸರ್ಕಲ್ ಏರಿ ಎಂದು ಪೋಡು ನಾನು ಅಂತುದು ಅಮ್ಮ ದೇವರೇ ಬಚ್ಚಿಂದ ಅಕ್ಕಿ ಮಸ್ತ್ ಅಕ್ಕಿ ಗೊತ್ತಣ್ಣದೆ ಅಲ್ಲದೆ ಅಕ್ಕಿನ ಮಮ್ಮಿ ಬರ್ತೀನಿ ದಚ್ಚುಕೊರ್ನಿ ಇಂಕ್ ಥ್ಯಾಂಕ್ ಯು ಇದು ಎಂಕಲ ದಚ್ಚು ಕೊಡ್ತೀನಿ ಅತ್ತೆ ಐ ಬಂತು ಜುಕೊರ್ರ ಅಂಡಲ ಕೊರ್ತೇನೆ ದಚ್ಚು ಬಂದು ಬೆಕ್ಕ ಬಂದು ಕೊಡ್ತೀನಿ ಐ ತಕ್ಕೊಂಡತೆ ಅಂಗದ ಕಣದ ಬಂಡ ಶಬರಿಮಲೆದ ಪ್ರಸಾದ ಬೈದನ್ ಮಕ್ಳಿಗೆ ಐದೇ ನಪ್ಪದಿ ಸೊಪ್ಪು ಇಟ್ಟಿದ್ದ ಬೇತದ ಅಲ್ಲ ತಂದು ಜಾತಿದಿ ಅದೇ ಡೇಟಾ ಆದ ಬ್ಯಾಗ್ ದಾನಿಕ್ಲೆ ಕೆಳಂಡ ತಂದೆ ಇಲ್ಲಿ ಎನ್ನ ರೂಮ್ ಗೊಂಜಿನ ರೂಮ್ ಒಂಜೆ ಆಯ್ತಕ್ಕಂದ್ರೆ ಊರ್ದ ಬೆಂಡಿಕಾಯಿ ಇಷ್ಟನ ಅದಕ್ಕೆ ಯಾನ ಕಾಲ್ ಬಂತು ಬಂದಿತ್ತೆ ಮಮ್ಮಿ ಬಂದಿತ್ತೆ ಪುರಲ್ದ ಮೋಹನ್ ಅಂಕಲ್ ಅಂಗಡಿ ಪುಳಿ ಮುಂಚೆ ಅಂಬಡೆ ಕೊಡ್ತೇರು ಓಕೆ ಅಂಬಡೆ ಗಂಧ ಕೊಡ್ತೇರು ಇದೇನ ಮೋಹನ್ ಅಂಕಲ್ 4 kg ತಂದೀನಿ ಊರ್ದ ಮುಂಚಿ ನೆಟೆ ನಮ್ಮ ಊಟಕ್ಲೆ ಇಡೆ ಬರ್ತುಂಡತೆ ಅವು ನಮ್ಮ ಕಜಿ ಚಪ್ಪ ಹಾಕೊಂಡು ಎಂಕೆ ಅಲ್ಪ ಅರ್ದೆ ಪತ್ತೊಂಬತ್ತು ಇದು ಹೆವಿ ಆತೀನಿ ಮೊನ್ನೆ ಡ್ರೆಸ್ ಈತಿತ್ತು ನಿನ್ನನೆ ಹೆವಿ ಇತ್ತು ಗೊತ್ತಲ್ಲ ಅವೆಂಕೆಲ್ಲ ಐದು ಬೊಕ್ಕ ಗೆಸ್ ಯಾವ್ದು ಬಸ್ಸಲ್ಲಿ ಬಕ್ಕೊಂಚು ಕೊಡ್ತೀರಿ ಬಸ್ಸಲ್ಲಿಗೆ ಇದು ಮ್ಯಾಚ್ ಮಾಡ್ತಾರೆ ದಾದ ಕಾಂಬಿನೇಷನ್ ಬಪ್ಪನ್ಕಾಯಿ ಏ ಇದು ದೊಡ್ಡ ಕೊಡ್ತೀನಿ ಅಯ್ಯೋ ದೊಡ್ಡನೇ ಇದು ರೆಡ್ ಒಟ್ಟಿಗೆ ಯಾನ್ ಮನೆ ಬ್ಲಾಗ್ ತೋರಿಸ್ಪಾದಿರ್ತದೆ ಬಸಲೆ ಅವೇ ಬಸಲೆ ನೀನು ಕೊರಿಯರ್ ಪಪ್ಪಂಗಾಯಿ ಕೊಡಿ ಓ ಫುಲ್ ಕೊಡ್ತೀರ ವಂಚದಿ ದುನ್ನ ನಾನು ಫ್ರಿಜ್ ನಮ್ಮ ಸೆಟ್ ಮಾಡಿ ಬನ್ನಿ ಬಾ ಕೊಡ್ತೀನಿ ಇದು ಫ್ರಿಜ್ ಕಂಟ್ರಿ ಇತ್ತಲ್ಲ ಐದಕ್ಕೊಂದು ಪೂರ ಆಂಟಿನ ಅಂತ ಬೈದಿನ ಆಂಟಿ ಬಂಡ ಮಮ್ಮಿ ಕೊಟ್ಟು ಕಡೆ ಕೊಡ್ತೀನಿ ಇಲ್ಲ ಅಂತ ಇಲ್ಲ ಒಂದು ಎನ್ನ ಫೇವ್ರೇಟ್ ಉಪ್ಪಡ ಹಚ್ಚಿ ಒಲೆಗಂದು ಸೊಪ್ಪು ಓ ಸೊಪ್ಪು ತುಳು ನುಗ್ಗೆದ ನುಗ್ಗೆ ಓಕೆ ಎನ್ನ ಫೇವ್ರೇಟ್ ಆಲ್ ಟೈಮ್ ಫೇವ್ರೇಟ್ ಬೊಕ್ಕಂದ್ರೆ ಪಲ್ಯ ಕರಿಯಡದ ಕಜ್ಜಿ ನೆನಿತ ಪೂರ ಬೆಚ್ಚ ಮಾಡ್ಕೊಡು ಎಕರ್ದಿಂಚ ಕಾಲ್ ಮಂತಂದಿಲ್ಲ ರಾತ್ರಿಗೆ ಬತ್ತಲ ಬಕ್ಕಂದು ಒಂದು ನಂಬಡ್ ಐ ನಂಬಡು ಅವು ಬೆಂಡಿಕಾಯಿಗೆ ಬರೋದು ನನ್ನ ಆಂಟಿ ಇಲ್ಲದೆ ಕೊಡ್ತೀನಿ ಐ ನಮ್ಮ ಹೆಂಗ್ ಕೊಡ್ತಿದ್ದಿಲ್ಲ ಬಟ್ ಅದು ಬೆಂಡೆಕಾಯಿ ಸ್ವಾಮಿನಕ್ಲು ಬರ್ತದೆ ಎರಡು ಮುಜುವಾರ ಐಜ ಶೇಪಿ ಜಂಬಾಡೆಗೆ ಮಾತ್ರ ಆಂಡಲ ಬೆಂಡೆಕಾಯ್ದ ಪುಳಿ ಮುಂಚೆ ಶೋಕಾಪುಂಡತ ಬಂದು ಪೂರ ಕಂತೀನಿ ಈ ಸಲ ಒಂದು ಆಸ್ತಿ ಕಂದಿಜಿದ ಇದು ಕರೆಂದ್ರ ದೊಡ್ಡ ನಕ್ಲಿಗೆ ಥ್ಯಾಂಕ್ ಯು ಇದು ಒಂದು ಮತ್ತೆ ಸೆಟ್ ಮಂದಿನ ಪುರದ ಮಾಮಗೆ ಥ್ಯಾಂಕ್ ಯು ಅಲ್ಲ ಅಂಚೆ ಇತ್ತು ಮತ್ತೆ ಐಟಮ್ಸ್ ಎಂಕ್ಲೆಗ್ ಬತ್ತು ನಿಂಗೆ ಒಟ್ಟಿಗೆ ಒಯ್ತೊಂಬರ್ರೆ ಎನ್ನ ಬಂಗಾರಿ ಮಸ್ತ್ ರೂಪತ್ತು ದಿಪ್ಪಲು ತಪಂಡ ಅನ್ನ ಪಾರ್ಟ್ನರ್ ಆಲ್ ಅಂಚೆ ನೀ ಅನ್ ಬನ್ನಾಗ ಫುಲ್ಲು ತುಯ್ಯರೆ ಬೂಡ್ದಾಲ್ ಬಂಗಾರಿ ಹಾಂ ಓನು ಬಂಗಾರು ದೇ ತೂಲೆ ಪೂರ ಬೆಡ್ ಪೂರ ದಕ್ಕದಿತ್ತೆ ಒಂದು ದಾದವಿ ಜಿಂಚ ದಕ್ಕದಿತ್ತೀನಿ ಊರುಡ್ದು ಬತ್ತದುಂಡತೆ ರಡ್ಡು ದಿನ ಇಂಕ್ ಇಲ್ಲು ಕ್ಲೀನ್ ಮನ್ಪೆರ್ನೆ ತಾಗೊಂಡು
ವಿಜಿಲ ಉಂಡತೆ ಅಂಡಮಾನಗ ಪೋದಿತ್ತೆರ್ ಎಂಕ್ಲ ಪೋಪುನ ಆಪರ್ಚುನಿಟೀಸ್ ಇತ್ತುಂಡು ಅಂಡ ನಾನು ಊರುಡಿತ್ತಿನೇರ್ದು ಅವಲ್ ಇಂಕ್ ಪೋಯರ ಆಯ್ಜಿ ತೂಕ ನೆಕ್ಸ್ಟ್ ಟೈಮ್ ಲೆತ್ತಂ ಪೋಪೆರ ಪಂಡದು ಅಲ್ಪೊಂಡತರಿಗೆ ಒಂದೇ ಒಂಜಿಂದು ಗಿಫ್ಟ್ ಕೊರ್ದಿತ್ತೆರ್ ಪಂಡ ಮರದ ಪೀಸ್ಡ್ ಅಂಡಮಾನ್ ಪಂದ್ ಬರೆದು ಅವು ಮಸ್ತ್ ಶೋಕಿತ್ತನ ವಿತ್ ಕೀಸ್ ಮಾತ ನಮಕ್ ಹ್ಯಾಂಗ್ ಮನ್ಪೊಲಿ. ಕಾರ್ತಿ ಪನೊಂದುಲ್ಲಲ್ ಆಲ್ ಪೂರ ಕ್ಲೀನ್ ಮಂತ್ ದೀದಿತ್ತಲ್ಗೆ ಮೇರ್ಲ ದಾದ ಗೊತ್ತುಂಡು ಅಂಡಮಾನ್ ಹಿಡ್ದು ಕೋಡೆ ಬತ್ತಿನ ಹತ್ರೆ ಅಂಚ ಆರ್ಲ ಮಸ್ತ್ ಟಯರ್ಡ್ ಆದಿತ್ತೆರ್ ಅಂಚ ಆರ್ನ ಡ್ರೆಸ್ಸನ್ನು ಮಾತ ಅಲ್ಪನೆ ಬೆಡ್ಡ್ ಪಾಡ್ದು ಬಿಡ್ತಿರು ಅಲ್ಲ ಅವೇನು ಎಕ್ಸ್ಪ್ಲೈನ್ ಮಂತೊಂದುಲ್ಲ ಲಿಂಕ್ ಯಾನ್ ಕ್ಲೀನ್ ದೀತೆ ಆರೇ ಪೂರ ದಕ್ಕ ದೀತೆರ್ ಬತ್ತದು ಪಂಡದು. ಇಜ್ಜಂಕ ಆಡ್ತೀನಿ ನಾನು ವೀಡಿಯೋ ಮನ್ಪು ಇರ್ತೀನಿ ಫಸ್ಟ್ ಬೊಕ್ಕ ಮುಂದೆ ಪಾಟ ಇಂಚ ಶೋಕಾತನ ಇದು ವೆಯ್ಟ್ ಬೆಚ್ಚ ಮನ್ಪುನತಿಗೆ ನಿಕುಲೆ ತುಯ್ಯರತೆ ಯಾನು ಊರುಡ್ದು ಬನ್ನಾಗ ದಾದ ಮಾತ ಕನತೆ ಪಂಡದು ನಿಕ್ಲೆಗೆ ಈ ವ್ಲಾಗ್ ಇಷ್ಟ ಆದಿಪ್ಪುಂದು ಎನ್ನೊಂದುಲ್ಲ ನಾನು ದುಂಬಗ್ ಯಾನುವು ಕಂಟೆಂಟೆಡ್ ನಿಕ್ಲೆ ಎದುರು ಬರುಡು ಪನ್ಪುನೇನು ಮಾತೆಲ್ಲ ಕಮೆಂಟ್ ಮನ್ಪುಲೆದ ಪಂಡ ಕಂಟೆಂಟೇ ತಿಕ್ಕೊಂದಿಜ್ಜೆಂಗು ಓ ವೀಡಿಯೋ ಮನ್ಪೊಡು ಪಂಡದು ಅದಕ್ಕೋಸ್ಕರ ಮಾತೆಲ್ಲ ಕಮೆಂಟ್ ಮನ್ಪುಲೆ ನಿಕ್ಲೆಗೆ ನಾನು ವಾ ವೀಡಿಯೋಡು ತುಯ್ಯರೆ ಇಷ್ಟ ಪಂಡದು. ಇಡೇಗುಂಡತೆ ಈ ವ್ಲಾಗನ್ನು ಮುಗಿತೊಂದುಲ್ಲ ನಿಕ್ಲೆಗೆ ಇಷ್ಟ ಆದಿತ್ತನ ಲೈಕ್ ಮನ್ಪುಲೆ ಅಂಚೆ ನೀರು ಸಬ್ಸ್ಕ್ರೈಬ್ ಆತದೆ ಸಬ್ಸ್ಕ್ರೈಬ್ ಅಲೆ ಪನೊಂದು ಮಾತೆರೆಗಿಲ್ಲ ಬಾಯ್.